ಬಂಟ್ವಾಳ ಮತ್ತು ಪುತ್ತೂರು ತಾಲೂಕಿನ ಗಡಿಭಾಗವಾದ ಕಬಕ್ಕಾದ ಓಜಾಲದಲ್ಲಿ ತುಳು ಭಾಷೆಯ ಅಭಿಮಾನದಿಂದ ತಮ್ಮ ಅಂಗಡಿಯ ಹೆಸರನ್ನ ತುಳುವಿನಲ್ಲಿ ಬರೆಸಲಾಗಿದೆ. ತುಳುನಾಡಿನಲ್ಲಿ ತುಳು ಭಾಷೆಯನ್ನ ಉಳಿಸಬೇಕು, ತುಳುವನ್ನ ರಾಜ್ಯ ಭಾಷೆಯಾಗಿ ಮಾಡುವ ಸಲುವಾಗಿ ಸಹಕಾರ ನೀಡುವ ಮೂಲಕ ಪ್ರತಿಯೊಬ್ಬರೂ ಕೂಡ ಅಂಗಡಿಯ ಹೆಸರನ್ನ ತುಳುಲಿಪಿಯಲ್ಲಿ ಬರೆಯಿರಿ ಹಾಗೂ ಮನೆಯ ಹೆಸರನ್ನ ತುಳುಲಿಪಿಯಲ್ಲಿ ಬರೆಯಿರಿ ಎಂದು ಗ್ರಾಮಸ್ಥರಾದ ಮುರಳಿಯವರು ಹೇಳಿದ್ದಾರೆ. ಮಾಂತ ನೇಮ್ ಇಪ್ಪನಿ ಇಂಗ್ಲೀಷ್ ಇಡು ಕನ್ನಡ ಇಪ್ಪನಿ ಅಂಡ ಎಂಕ್ಲೆ ಕೊಂಚ ತುಳುಟ್ಟು ಬರೆಯೋಡೊಂಜಿ ಮಸ್ತ್ ಇಷ್ಟ ಇತ್ತಂಡೆ ಅಂಚನೆ ಮಾಂತ ಲೈನ್ ತೂದು ಅಕ್ಲ ಶಾಪ್ ಗಾಡು ಐಕೆ ಆಡು ತುಳುನೆ ಚೂಸ್ ಮನ್ಪಡೊಂದೊಂಜಿ ಮಸ್ತ್ ಒಂದು ಇಷ್ಟ ಇತ್ತನೆ ಬುಕ್ಕ ನಮ್ಮ ತುಳು ಭೂಮಿಡು ಬಿಟ್ಟದು ತುಳುನಾಡದ ಜನಕ್ಲ ಅದು ತುಳುತ ಭಾಷೆನೇ ಮಾಂತ ಎಲ್ಲ ಯೂಸ್ ಮನ್ಪಡೋದು ಅನ್ನೋದು ಮಸ್ತ್ ಒಂದು ಇಷ್ಟ ಇತ್ತನರ್ದಾರ ಐನೆ ಬರೆಯೋಡು ಅನ್ನೋದು ಒಂಜಿ ಅನಿಸಿಕೆ. ತುಳುನ 8ನೇ ಪರಿಚಯದನಾಗ ಸೇರ್ಸಾಡು ಪಂಡದು ಎಂಕ್ಲ ಒಂಜಿ ಅಭಿಪ್ರಾಯ ಉಂಡು ಅಂಚನೆ ಮಾಂತೆರ್ಲ ಐಕ್ ಸಪೋರ್ಟ್ ಮನ್ಪಡೊಂದು ಎಂಕ್ಲ ಕೇನೊಂದಿಲ್ಲ ತುಳುನಾಡದ ಮಾಂತ ತುಳು ಎರ್ಲ ಕೇನೊಂದಿಲ್ಲ. ತುಳುನು ಒರಿಪಾಡು ತುಳುನು ಒಂಜಿ ರಾಜ್ಯ ಭಾಷೆ ಅದು ಮಲ್ಪಡು ಅನ್ಪಣ ಉದ್ದೇಶ ಪ್ರತಿ ಒರಿರ್ಲ ನೆಕ್ ಸಹಕಾರ ಕೊರಡು ಪ್ರತಿ ಒಂಜಿ ಅಂಗಡಿಡ್ಲ ಅತಿ ಶಾಪ್ ಉಡ್ಲ ಈ ತುಳುಟ್ಟು ಐನ ತುಳು ಲಿಪಿನಿ ಪಾಡ್ದು ಸಹಕಾರ ಕೊರಡು ತುಳು ಒಂಜಿ ಎನ್ಮನೆ ಪರಿಚಯದನಾಗ ಸೇರ್ನ ಅಂಚಿನ ವ್ಯವಸ್ಥೆಗೆ ಪ್ರತಿ ಊರೆಲ್ಲ ತುಳುನಾಡದ ತುಳು ಜನಕುಲ್ನ ಈ ಪರಶುರಾಮನ ಸೃಷ್ಟಿ ಮನ್ಪಣ ಊರುಡು ಪ್ರತಿ ಊರೆಲ್ಲ ಐಕ್ ಸಹಕಾರ ಕೊರಡು ತುಳು ಮನ್ಪಣವು ಇಡೀ ರಾಷ್ಟ್ರೀಯ ಭಾಷೆ ಆಪಣಂಚಿನ ವ್ಯವಸ್ಥೆಗೆ ತುಳು ಒಂಜಿ ರಾಜ್ಯ ಭಾಷೆ ಆದ ಪ್ರಪ್ರಥಮವಾದ ರಾಜ್ಯ ಭಾಷೆವಾದ ಮಲ್ಪಡು ಅನ್ಪಣ ಉದ್ದೇಶ ಈ ಒಂಜಿ ಎಂಕ್ಲ ಈ ಅಂಗಡಿಗಳ ಪುದರ್